ಹಲೋ ಬಂಧುಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರು ಮಾತಿರ್ಲಿ ಯಾನು ಹುಷಾರುಲೆ ಯಾನು ನೀ ಬೇಗನೆ ಬತ್ತೆ ಆಫೀಸ್ ಇರ್ದು ದೇ ಬೇಗ ಬರ್ತೇನೆ ಅಂತ ಪೂರ ಪನ್ಪೆನಿಕ್ಕಿಲ್ದ ಆಯ್ತು ಎಕ್ಕೆ ಇಲ್ಲಡಿ ಪೊಯ್ ಬಲಿ ಇನ್ನು ಬುಲ್ಪುಗು ದಾಯ್ತ ಬರ್ಸ ಗೊತ್ತುಂಡು ಹೆವಿ ಬರ್ಸಲ ತೆಡಿಲಿಲ್ಲ ಅಂಚ ಬರ್ಸಗ್ ಶೂ ಪಾಂಡ ಚಂಡಿ ಅಪ್ಪತ್ತೇಕೆನ್ ಚಪ್ಪಲಿ ಪಡೊಂದು ಕೂತನೆ ಅಲ್ಲ ಬಂತಿಜೇರು ಚಂಡಿ ಅಂಡ ಉಕ್ಕ ಹಾಲು ಹಾಕೊಂಡು ಅಂಚ ಈ ಬಳಿ ನಮ್ಮ ಅಮ್ಮಿಜ್ಜರ ಅಂಗಡಿ ಕೂತಾರೆ ಮೋಸ್ಟ್ಲಿ. ಲೆಟ್ಸ್ ಗೋ ಗೋ ಗೋ. ನೆ ಕಜಿಪ್ಪು ತುರೆಲ ಮುಕೊಂಜಿ ಕಂಚೋಲು ಕಜಿಪ್ಪು ಅಂಚ ಎಂತ ಬೇಗ ಬತ್ತಂದ ಎಂದು ಪನ್ನಡ ಯಾನು ಜಿಂಜ ದಿನಾರ್ದೊಕ್ಕ ಲ್ಯಾಪ್ಟಾಪ್ ತೆಪ್ಪುಗ ಅಂದು ಯೋಚನೆ ಮಂತು ಹೊಂದಿತ್ತೆ ಅಂಚ ಫೈನಲಿ ಇನಿ ಐಕ ದಿನ ಬರ್ತೇನೆ ಇತ್ತೆ ಎಂಕ್ಲು ಪಿದಡ್ನೆ ಪುಪ್ಪೈತೆ ಅಂಗಡಿ ಬರ್ಪೇರು ಮತ್ತು ದಾಯಕ ಎಂಕ್ಲು ಲ್ಯಾಪ್ಟಾಪ್ ದೆಪ್ಪರೆ ಪೋಪುಣೆ ರಪ್ಪ ಉಂಕ ಲ್ಯಾಪ್ಟಾಪ್ ದಾಯಕ ಪನ್ನಡ ಒಂಜಿ ವೀಡಿಯೋ ಎಡಿಟಿಂಗ್ ಒಂದು ಮೊಬೈಲ್ಗೆ ಹೆವಿ ಆಪುಂಡು ಬುಲ್ಪುಡ್ದು ಕತ್ತಲ ಮುಟ್ಟಲ ಮೊಬೈಲ್ ಡೇ ಇಪ್ಪೆ ಪಂಡ ಬ್ಲಾಗಿಂಗ್ ಎಡಿಟಿಂಗ್ ಮೊಬೈಲ್ ಹೀಟ್ ಆದ ಚಾರ್ಜ್ ಇಪ್ಪುಜಿ ಎಪ್ಪತ್ತೊಂದು ಚಾರ್ಜ್ ಇಪ್ಪರಿಜ್ಜಿ ಮೊಬೈಲ್ಡ್ ಅಂಚ ಒಂಜಿ ಲ್ಯಾಪ್ಟಾಪ್ ಒಂಜಿ ಬೋಡು ಒಂಜಿ ಎಕ್ಸ್ಟ್ರಾ ಒಂಜಿ ಬುಕ್ಕ ಮನ್ಪನಿಕ್ಲೆಗೆ ಅನ್ನೋರ ಅಂಚ ಲ್ಯಾಪ್ಟಾಪ್ ಒಂಜಿ ಬೋಡು ಲ್ಯಾಪ್ಟಾಪ್ ಅಂಚ ತೆತ್ತನೇನು ಸೊ ದೆಪ್ಪುಣೆ ಅಂಚ ನನ್ನ ಮನಸ್ಸು ಮಂತು ಬುಕ್ಕ ದಿಕ್ಕು ಮನಸ್ಸು ಅಂದ್ರೆ ನನ್ನ ಪಿದಾಡ್ ನಿಂಕ್ಲು ಪುಯ್ ಮೇಲೆ ತೂದು ಲಾಸ್ಟ್ ನೊಂಜಿ ಓಕೆ ಮಂತೆ ನಿಕ್ಲೆ ತೋಜಾವೆ ಇಲ್ಲಲ್ಲಿ ತೋಜಾವೆ ದಾಯ್ತ ಫೀಚರ್ಸ್ ಮತ್ತೆ ಉಂಡು ಲ್ಯಾಪ್ಟಾಪ್ ಪರ್ಚೇಸ್ ಆಂಡೆ ಚಾ ಪರಿಯರ್ ಫೋನಿಲ್ಲ ದಾಯ್ತ ಮತ್ತ ಕೊಣತ್ತದೆ ಏತು ಕಾಸ್ಟ್ ಆಂಡ್ ಪೂರ ನಿಕ್ಲೊಟ್ಟಿಗೆ ಅಂತ ಪಂಪೆ ಫಸ್ಟ್ ದಾಯ್ತ ಗೊತ್ತುಂಡೆ ನಾನು ಹೆಡ್ಸೆಟ್ ತೊಂಡೆ ನಾನು ಹೆಡ್ಸೆಟ್ ತೊನ್ನ ಪ್ಲಾನ್ ಇತ್ತೆ ಬಟ್ ಏನು ಕೇಬಲ್ ದಾನಿ ದೆಪ್ಪುಗದಿತ್ತೆ ಅವ್ಳು ಪೋನಾಗ ವೈರ್ಲೆಸ್ ಕಾಸ್ಟ್ ಇಪ್ಪು ನೆನೆತಿತ್ತೆ ಅನ್ಕೊಂಡ 3,000-4,000 ಮತ್ತೆ ಇಪ್ಪುಂಡು ನೆನೆತಿತ್ತೆ ನಂಗೆ ಗೊತ್ತಿಜ್ಜಂಡು ನಂಗೆ ಕಮ್ಮಿ ಇತ್ತಿದ್ದು ಬೋಟ್ ದಕ್ಕನ 6 ರೇಟ್ ಎಂಬುಕ ಪಂಪೆ ಲಾಸ್ಟ್ ಪಂಪೆ ಅಂಚ ನೆತ್ತುನಾಗ ಒಂದು ಸ್ಟೈಲಿಶ್ ಲಾಗಿತ್ತು ಲಾಸ್ಟ್ ಒಂಜೇ ಪೀಸ್ ಒರಿದಿತ್ತೇನೆ ಎಂಕೆ ದೆತ್ತಿರ್ಲಕ ಅಂಚ ತೂದಾಯಿ ಕೂಟ್ಲಿಂದ ಒಂದು ಜಿಪ್ಪಾಡ ಪಂಟೇನೆ ಕೇಬಲ್ ಇಜ್ಜಿ ನೆಟ್ ಐತೆ ನೆಟ್ ಮಾತ್ರ ಅದು ಇಜ್ಜಿ ಮೈಕ್ ಇಜ್ಜಿ ಸಾಂಗ್ ಏನಿಲ್ಲ ಎಡಿಟಿಂಗ್ ಮಾಡ್ತಾರೆ ಮತ್ತೆ ಬೋರ್ಡ್ ಹಾಕೋಣ ಅಂಚ ಬುಕ್ ಒಂಜು ವರ್ಷ ವಾರಂಟಿ ಉಂಟು ವಾರಂಟಿ ಕಾರ್ಡ್ ಮತ್ತೆ ಮ್ಯಾನ್ಯಲ್ ಪೂರ ಕೊಡ್ತೇವೆ ಸೊ ನೆಕ್ ₹8 ಹಿಂಗೆ ಪಂಡ ಈ ಹೆಡ್ಸೆಟ್ಗೆ ಪ್ಲಾಸ್ಟಿಕ್ ಕಂಪನಿಗಳಿಗೆ ಇದೇ ಕಣ್ಪುಚ್ಚಿ ಬುಕ್ಕಂದೆ ಎಂಕ್ಲ ಲ್ಯಾಪ್ಟಾಪ್ ಸೋಕು ದೆತ್ತಿರೋಡು ಫಸ್ಟ್ ದುಂಬಿತ್ತನತ್ತೆ ಲ್ಯಾಪ್ಟಾಪ್ ಆ್ಯಸರ್ದ ಅವು ದೆತ್ತದೊಂಜಿ 4-5 ಇಯರ್ಸ್ ಆಯ್ರಾಂಡ್ ಹೆಂಗೆ ಹಾಲ್ ಮಾಡ್ತೀನಿ ಯಾನು ನಿಂಗೆ ಅದು ಜಾಗ್ರತೆ ಇಜ್ಜಿಗೆ ನೆರೋನಿಪ್ಪಲಕ್ಕ ಈ ಸಲಂದು ಎನ್ನ ಕಾಸ್ತದ ಅಂಚೆ ಚೂರು ಜಾಗ್ರತೆ ದೆತ್ತಿರೋಡು ಇತ್ತ ಜಾಗ್ರತೆ ಬತ್ತೀನಿ ಅಪ್ಪದ ಜಾಗ್ರತೆ ಇಜ್ಜಾಂಡ್ ಬರುಂಚಿ ಭಯಂಕರ ಡೈಟ್ ಉಂಡು ಎಂತಲ್ಲ ಇಜ್ಜಿ ಲ್ಯಾಪ್ಟಾಪ್ ಬ್ಯಾಗ್ ಉಂಡು ಜಸ್ಟ್ ಇಜ್ಜಾಗ್ತದೆ ಚೀಟ್ ಇತ್ತಿಲ್ಲ ಪೂರ ಸೆಟಪ್ ದ ಗೈಡ್ ಮತ್ತೆ ನಮಗೆ ಗೊತ್ತುಂಡು ಬುಕ್ಕದಾಯ್ತ ಒಂದು ಪಂಡ ದೊಬ್ಬೆ ಬೋರ್ಡ್ ಇತ್ತ ಹೆಡ್ಸೆಟ್ ದ ದೆ ಲ್ಯಾಪ್ಟಾಪ್ ಫಸ್ಟ್ ಲ್ಯಾಪ್ಟಾಪ್ ಬ್ಯಾಗ್ ದುಲದೆ ತೊಂದೆ ನಾನು ಇದು ಚಾರ್ಜರ್ ಲ್ಯಾಪ್ಟಾಪ್ ದ ಬುಕ್ಕ ದೆ ಫೈನಲಿ ಎಚ್ ಪಿ ದ ಲ್ಯಾಪ್ಟಾಪ್ ಯಾನು ಓ ಡಿಸೈಡ್ ಮಾಡ್ತಿದ್ದೆ ಗೊತ್ತುಂಡೆ ಓ ದೆಪ್ಪು ಪ್ಲಾನ್ ಮಾಡ್ತಿದ್ದೆ ಅಂತ ಪನ್ನಡ ನೆಕ್ಲ್ನ ಆಸಸ್ ದಕ್ಲ ವಿವೋ ಬುಕ್ 15 ಉಂಡದ ಅವು ಪ್ಲಾನ್ ಮಾಡ್ತಿದ್ದೆ ಆನ್ಲೈನ್ ತೂದು ಅವ್ರು ಮಾತ್ರ ಸ್ಟಾಕ್ ಇಜ್ಜಾಂಡು ಅಂಚ ಎತ್ತಿನೆಟ್ ಶೋಕುದ ಎಡ್ಡೆ ಅಂತನ ದೆತ್ತೊಂಡೆ ತುಳಿ ಎಂಚೊಂಡು ನಿಕ್ಲು ಕಮೆಂಟ್ ಮಾಡ್ತಿದ್ದು ಪನ್ನೆ ಎಚ್ ಪಿ ದ ಮುನ್ಪುಗ ಪೂಜಾಗ್ಲಿಕ್ಕೆ ಆನ್ ಮಾಡ್ತದೆ
ದೇ ಪೂರ ಸೆಟಪ್ ಮಂತ್ ಕೊಡ್ತೇರು ಮೇಲ್ ಐ ಡಿ ಮತ್ತು ಲಾಗಿನ್ ಮಂತದೇರು ಬುಕ್ ರೇಟ್ ಏತ ಪನ್ಪೆನಿಕ್ಲಿಗೆ ಶಟ್ ಡೌನ್ ಮನ್ಪುಗ ಫಸ್ಟ್ ಟೈಮ್ ಈತ್ ಮಲ್ಲ ಖರ್ಚು ಮಂತನೇನು ನಿಕ್ಲೆ ಗೊತ್ತು ನಾನು ಖರ್ಚು ಮನ್ಪುಜಿ ಮಂತ್ಲಿ ರೀಚಾರ್ಜಿಗೆ ಮಾತ್ರ ಖರ್ಚು ಬುಕ್ಕ ಕುಟ್ಲಾಗ ಡ್ರೆಸ್ ಮತ್ತು ಕೊನರೆ ಹೋಗಿಪ್ಪದೆ ಬುಕ್ಕ ಏನು ಎಮ್ ಬಿ ಎಗೆ ರಿಲೇಟೆಡ್ ಅಸೈನ್ಮೆಂಟ್ ಐಕ್ ಮಾತ್ರ ಖರ್ಚು ಮಂತೊಂದಿತ್ತೆ ಎಕ್ಸ್ಟ್ರಾ ಏನಾದ ಖರ್ಚು ಮಂತೊಂದಿಚ್ಚಂಡ್ ಅಂಚ ಸೇವ್ ಮಂತಿದ್ದಿತ್ತೆ ಜಿಂಜೆ ಅಮೌಂಟು ಸೇವಿಂಗ್ ಇದ ಒಂದು 90% ಮುಗಿತ್ತೆ 90 ಅಥವಾ 80% ಮುಗಿತ್ತೆ ಟೋಟಲ್ ಕಾಸ್ಟ್ ಇರ್ತಾ ಅನ್ನೋದು ಪಂಪೆನಿಕ್ಲಿಗೆ ಫಸ್ಟ್ ಟೈಮ್ ಕ್ಲಾರಿಫಿಕೇಶನ್ ಕೊಡ್ಪೇನೆ ಯೂಟ್ಯೂಬ್ದ ಅಮೌಂಟ್ ದತ್ತಿ ಅಂತ ಎತ್ತೀನಿ ಯೂಟ್ಯೂಬ್ದ ಚೂರು ಒಂಜಿ 50% ಯೂಟ್ಯೂಬ್ದ 50 ಒಂಜಿ 40% ಯೂಟ್ಯೂಬ್ದ ಬುಕ್ 60% ಏನ ಡ್ರೆಸ್ದ ಸೇಲ್ ಉಂಡತೆ ಡ್ರೆಸ್ದ ಬಿಸ್ನೆಸ್ ಐಟ ಏನ ಚೂರು ಚೂರು ಪ್ರಾಫಿಟ್ ನಾನು ಸೇವ್ ಮಂತೋದಿತ್ತೆ ಅಕೌಂಟ್ಗೆ ಪಾಡೋದಿತ್ತೆ ಅಂತ ಅಂಚ ಒಂದು ಅಮೌಂಟ್ ಆದಿತ್ತೆ ಅಂಚ ಎರಡೇನ ಸೇವ್ಸ್ ಅದು ಒಂಜಿ ಲ್ಯಾಪ್ಟಾಪ್ ಹೆಡ್ಸೆಟ್ ಪೂರದೆ ತೊಂಡೆ ನೆತ್ತ ಕಾಸ್ಟಿಂಗ್ ಏತ ಅನ್ನೋದು ಪಂಡ ಟೋಟಲ್ ಅದು ನೆತ್ತ ವಾರಂಟಿ ಉಂಡತೆ 1 ವರ್ಷ ವಾರಂಟಿ ನೆಕ್ಲು ಕೊರ್ಪುಣೆ ಪ್ಲಸ್ ಎಕ್ಸ್ಟ್ರಾ 2 ವರ್ಷ ತೊಂಡೆ ಅಡಿಷನಲ್ ವಾರಂಟಿ ಐಕ್ಲು ಅಂತ ಕಾಸ್ಟ್ ಅಂಡ್ ಬುಕ್ ನೆತ್ತ ಸಾಫ್ಟ್ವೇರ್ ಪೂರ ಪೆನ್ ಡ್ರೈವ್ ಕಾಪಿ ಮಂತು ಕೊಡ್ತೇವೆ ತಾನು ಕರೆಕ್ಟ್ ಅಂಡ ಮೀನಿಂಗ್ ಮಾತ ಸೊ ನನ್ನ ಟೆನ್ಷನ್ ಇಜ್ಜಿ 3 ವರ್ಷ ನೆತ್ತ 1 ವರ್ಷ ಇನ್ ಬಿಲ್ಟ್ ವಾರಂಟಿ ಬುಕ್ 2 ವರ್ಷ ಎಕ್ಸ್ಪ್ಯಾಂಡೇಬಲ್ ವಾರಂಟಿ ಸೊ 3 ವರ್ಷ ದಾರ ಟೆನ್ಷನ್ ಇಜ್ಜಿ ಡಿಸ್ಪ್ಲೇ ಪೋಂಡ ಬ್ಯಾಟ್ರಿ ಪೋಂಡ ಚಾರ್ಜರ್ ಪೋಂಡ ಕೀಪ್ಯಾಡ್ ಪೋಂಡ ಎಂಚಿನ ಟೆನ್ಷನ್ ಇಜ್ಜಿ ಇನ್ಶೂರೆನ್ಸ್ ಉಂಟು 1 ವರ್ಷದ ಇನ್ಶೂರೆನ್ಸ್ ಉಂಟು ಸೊ 3 ವರ್ಷ ದಾರ ಟೆನ್ಷನ್ ಇಜ್ಜಿ ಲ್ಯಾಪ್ಟಾಪ್ದ ಈಗ ಕಾಸ್ಟಿಂಗ್ ಏತ ಅನ್ನೋದು ಪಂಡ ಟೋಟಲ್ ಅದು ಲ್ಯಾಪ್ಟಾಪ್ ಹೆಡ್ಸೆಟ್ ಬ್ಯಾಗ್ ಬುಕ್ಕ ಇನ್ಶೂರೆನ್ಸ್ ವಾರಂಟಿ ಬುಕ್ಕ ನೆತ್ತ ಒಂದು ವಿಂಡೋಸ್ ಕಾಪಿ ಮಂತದ್ದು ಕೊಡ್ತೇರು ಪೆನ್ ಡ್ರೈವ್ ಸೊ ಐಕ್ ಮಾತಿಕ್ಲ ಟೋಟಲ್ ಅದು 47,000 ಅಂಡ್ 47,000 ರೂಪಾಯಿ ಅಂಡ್ ಯೂಟ್ಯೂಬ್ದ ಒಂದು ಪೇಮೆಂಟ್ ದಕ್ಕೆ ಅಂದಿರ್ತೀನಿ ಯೂಟ್ಯೂಬ್ದಲ್ಲ ಪ್ಲಸ್ ಏನು ಡ್ರೆಸ್ದ ಬಿಸ್ನೆಸ್ ಉಂಡತೆ ಐತ ಪ್ರಾಫಿಟ್ ದಲ್ಲ ಸೇವಿಂಗ್ ಪೂರ ಖಾಲಿ ಅಂಡು ಟೆನ್ಷನ್ ಆಗೋದು ಆಯ್ತಾ ಮಾಡ್ತಾನೆ ಪಲ್ಲೆಗೆ ನೋಡತ್ತೆ ನನ್ನ ಜಾಬ್ ಆತೆ ನಂಚ ಮಲ್ಲ ಟೆನ್ಷನ್ ಇಜ್ಜಿ ಬುಕ್ಕ ಡ್ರೆಸ್ದ ಬಿಸ್ನೆಸ್ಲ ಉಂಡು ಚೂರು ಚೂರು ಸೇಲ್ ಆಗೋದುಂಟು ಫ್ಯೂಚರ್ಡ್ ಬುಕ್ಕ ಯೂಟ್ಯೂಬ್ಲ ನಮ್ಮ ಬುಡ್ಪುಜೆ ಯೂಟ್ಯೂಬ್ಲ ಮಾತೆಲ್ಲ ಮಂತೊಂದುಲ್ಲ ಯೂಟ್ಯೂಬ್ ಸಂಡೇ ಬ್ಲಾಗ್ ಬರ್ಕೊಂಡು ಬುಕ್ಕ ವಾರದ ನಡುಟುಲ ಬ್ಲಾಗ್ ಪಾಡೋದಿಕ್ವೆ ಸಪೋರ್ಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಚೂರಾನ ಇಷ್ಟ ಆಗಿತ್ತು ಎನ್ನ ಬ್ಲಾಗ್ ನಿಕ್ಲಿಗೆ ಚೂರಾನ ಇಷ್ಟ ಆಗಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬುಕ್ಕದಾಯ್ತು ಅನ್ಪಂಡು ಎನ್ನ ರೂಮ್ ಉಂಡತೆ ಫುಲ್ಲು ಇಕ್ಕಟ್ಟು ಆತ ನಿಕ್ಲಿಗೆ ಅಂತ ತೋಚವೆ ನೆಕ್ ಉಂಡತೆ ಆಜು ₹30 670 ಓನ್ಲಿ ಎಡ್ಡ ಬುದ್ದುಂಡು ಫುಲ್ಲು ಸೌಂಡ್ ತಿನ್ನೊಂಡತೆ ಪಿದೈದ ದಾಲಕ್ಕೆ ಏನುಜ್ಜಿ ಭಯಂಕರ ಕೆಬೀರ ಬೇನು ಹಾಕೊಂಡು ಫುಲ್ಲು ತಿಂಡ ಒಂದು ಅರ್ಧ ಗಂಟೆ ಸಾಂಗ್ ಪೂರ ಟೆಸ್ಟಿಂಗ್ ಆಂಡೆನ್ನ ತೋಜಾಗ ನಿಕ್ಲಿಗೆ ಎನ್ನ ರೂಮ್ ಎಂಚಾಕ ಸೆಟಪ್ ಎನ್ನ ರೂಮ್ದ ಸೆಟಪ್ ತುಲೆ ಇನ್ನೊಂದು ಟೇಬಲ್ ಆ್ಯನ್ ಎಕ್ಸ್ಟ್ರಾ ತೀರ್ನೆ ಅಂಚ ಮೂಲಂಚು ಚೂರು ಕಲ್ಪೆರೆ ಮಾತು ಉಂಡೆಂಕ್ ಬುಕ್ಕ ವಿಡಿಯೋ ಎಡಿಟಿಂಗ್ ಮತ್ತು ನನ್ನ ಮೂಲೆ ಲ್ಯಾಪ್ಟಾಪ್ಡು ಬುಕ್ಕೊಂಜಿ ಅಕ್ವೇರಿಯಮ್ ಉಂಡು ಬುಕ್ಕ ಯಾನ್ ಅಂಚ ಸೊ ನನ್ನ ಜೆಪ್ಪುಣೆ ನೀವು ಮತ್ತು ಉತ್ತರ ನಮಗೆ ತೀರೋಡು ಬುಕ್ಕ ಜೆಪ್ಪುಣೆ ನಾನೇ ಈ ಬ್ಲಾಗ್ ನೀಡೆಗೆ ಏನು ಮಾಡ್ತೇವೆ ಬ್ಲಾಗ್ ನಿಕ್ಲಿಗೆ ಚೂರಲ್ಲ ಇಷ್ಟ ಆಗಿತ್ತು ಲೈಕ್ ಮಾಡ್ತಾರೆ ಮರ ಪೊರ್ಚಿ ಆ್ಯಂಡ್ ಶೇರ್ ಮಾಡ್ತದೆ ಒಂದು ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ತೇವೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್